ಮೂಲು ಕಾಂಡ ಹಿಡ್ದು 4 ಗಂಟೆ ಹಿಡ್ದು ರಾತ್ರಿ 11 ಗಂಟೆ ಮುಟ್ಟ ಮೂಲು ರಿಕ್ಷಾ ಡ್ರೈವರ್ನಕಲು ಈ ಉಮಿಳ್ದೆ ಪೆಟ್ಟಡು ತುಚ್ಚಿದು ತುಚ್ಚಿದು ಸೈಯೊಂದುಳ್ಳೆ. ದೇರಳಕಟ್ಟೆಯಲ್ಲಿ ಶೇಖರಣೆಗೊಂಡ ತ್ಯಾಜ್ಯ ನೀರು ಪ್ರತಿಭಟನೆ. ಅಯ್ಯಯ್ಯೋ, ಅಯ್ಯಯ್ಯೋ, ಅಯ್ಯಯ್ಯೋ! ಯಾಕಾಗಿ ಹೋರಾಟ? ಯಾತಕ್ಕಾಗಿ ಹೋರಾಟ? ಬೋಡೆ ಬೋಡು, ಬೋಡೆ ಬೋಡು. ತುಳುನಾಡ ರಕ್ಷಣಾ ವೇದಿಕೆ ಹಾಗೂ ಆಟೋ ರಿಕ್ಷಾ ಚಾಲಕ ಘಟಕದ ಆಶ್ರಯದಲ್ಲಿ ದೇರಳಕಟ್ಟೆ ಖಾಸಗಿ ಆಸ್ಪತ್ರೆ ಬಳಿ ನಿಂತಿರುವ ಕೊಳಚೆ ನೀರಿನಿಂದ ಸಾರ್ವಜನಿಕರಿಗೆ ಆರೋಗ್ಯ ಸಮಸ್ಯೆ ಕಾಡುತ್ತಿದ್ದು, ಇದಕ್ಕೆ ಶಾಶ್ವತ ಪರಿಹಾರ ಒದಗಿಸಿಕೊಡುವಂತೆ ಆಗ್ರಹಿಸಿ ಪ್ರತಿಭಟನೆ ಸಭೆ ದೇರಳಕಟ್ಟೆ ಖಾಸಗಿ ಆಸ್ಪತ್ರೆಯ ಬಳಿ ಇರುವ ರಿಕ್ಷಾ ಪಾರ್ಕ್ನಲ್ಲಿ ನಡೆಯಿತು. ತುಳುನಾಡ ರಕ್ಷಣಾ ವೇದಿಕೆ ಸ್ಥಾಪಕ ಅಧ್ಯಕ್ಷರಾದ ಯೋಗೇಶ್ ಶೆಟ್ಟಿ ಜೆಪ್ಪು ಮಾತನಾಡಿ, ದೇರಳಕಟ್ಟೆ ಪರಿಸರದಲ್ಲಿ ನಿರ್ಮಾಣ ಆಗಿರುವ ಬಹುಮಹಡಿ ಕಟ್ಟಡಗಳ ಕೊಳಚೆ ನೀರು ಸರಬರಾಜಿಗೆ ಸುಸಜ್ಜಿತ ವ್ಯವಸ್ಥೆ ಮಾಡಿಲ್ಲ. ಈ ಹಿನ್ನೆಲೆಯಲ್ಲಿ ಕೊಳಚೆ ನೀರು ಆಸ್ಪತ್ರೆ ಸಮೀಪದ ರಿಕ್ಷಾ ಪಾರ್ಕ್ ಬಳಿ ಶೇಖರಣೆಗೊಂಡಿದೆ. ಇದರ ದುರ್ವಾಸನೆಯಿಂದ ಸಾಂಕ್ರಾಮಿಕ ರೋಗಗಳು ಕೂಡ ಬಂದಿವೆ. ಆದರೂ ಸಂಬಂಧಪಟ್ಟ ಇಲಾಖೆ ಈ ಬಗ್ಗೆ ಕ್ರಮ ಕೈಗೊಳ್ಳದೆ ನಿದ್ದೆಗೆ ಜಾರಿದೆ ಎಂದು ಆರೋಪಿಸಿದರು. ಮುಲ್ಪೊಪ್ಪುನ ಏನಪ್ಪ ಯೂನಿವರ್ಸಿಟಿ ಆದು ಪೇರರು, ಕೆ ಎಸ್ ಹೆಗ್ಡೆದ ಯೂನಿವರ್ಸಿಟಿ ಆದು ಪೇರರು, ಆಮೇಲೆ ಕಾನಚೂರು ಆದು ಪೇರರು, ಈಮೇಲೆ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿದ ಅಂಚಿನ ಒಂಜಿ ಸ್ಟೂಡೆಂಟ್ ಹಬ್ ಅನ್ಪೇರು ಪಂಡ ಒಂಜಿ ವಿಶ್ವವಿದ್ಯಾನಿಲಯದ ಒಂಜಿ ಏರಿಯಾನೆ ಪನ್ನೋಡು ಪಂಡಾಂಡ ಈ ದೇರ್ಲಘಟ್ಟದ ಒಂಜಿ ಕೇಂದ್ರೀಕೃತವಾದ ಪ್ರದೇಶ. ಆಂಡ ಇನಿ ಬೇಜಾರು ಪಂಡಾಂಡ ನಮ್ಮ ಮಲಮಲ್ಲ ಬಿಲ್ಡಿಂಗ್, ಮಲಮಲ್ಲ ಆಸ್ಪತ್ರೆ, ಮಲಮಲ್ಲ ಒಂಜಿ ಕಟ್ಟಡ ತೂಯಿಪೆಟ್ಟಿಗೆ ಅವು ಅಭಿವೃದ್ಧಿ ಪನಿಯರ ಪೂಜಿ. ಅವು ಅಭಿವೃದ್ಧಿ ಬಂದು ಆವಡಣ್ಣ ನಮ್ಮ ಜನಕ್ಲೆಗ್ ಬೋಡಿತ್ತಿನಂಚಿನ ಸರಿಯಾಯಿನ ಮೂಲಭೂತ ಸೌಕರ್ಯ ಅವು ವ್ಯವಸ್ಥೆ ಅಂಡ್ ಅಪಗ ಅವು ಅಭಿವೃದ್ಧಿ ಪನಿಯರ ಪುಂಡು. ದೇರಳಕಟ್ಟೆ ಖಾಸಗಿ ಆಸ್ಪತ್ರೆ ಬಳಿ ಶೇಖರಣೆಗೊಂಡಿರುವ ಕೊಳಚೆ ನಿರ್ಮೂಲನ ಮಾಡುವ ಕೆಲಸ ಆಗಬೇಕು. ಬಹುಮಹಡಿ ಕಟ್ಟಡಗಳ ಕೊಳಚೆ ನೀರು ಹರಿಯಲು ವ್ಯವಸ್ಥೆ ಅವರೇ ಮಾಡುವಂತೆ ಕ್ರಮ ಆಗಬೇಕು. ಸಾರ್ವಜನಿಕರ ಆರೋಗ್ಯದ ಮೇಲೆ ಪರಿಣಾಮ ಬೀರುವ ಕೊಳಚೆ ನೀರು ಶೇಖರಣೆ ಆಗುವುದರ ವಿರುದ್ಧ ಇಲಾಖೆ ಸೂಕ್ತ ಕ್ರಮ ಕೈಗೊಳ್ಳಬೇಕು ಎಂದು ಪ್ರಶಾಂತ್ ಭಟ್ ಕಡಬ ಆಗ್ರಹಿಸಿದರು. ಈ ಸಂದರ್ಭದಲ್ಲಿ ತುಳುನಾಡ ರಕ್ಷಣಾ ವೇದಿಕೆ ಮುಖಂಡ ಕ್ಲೀಟಸ್ ಲೋಬೋ ಅಳಕೆ, ರಕ್ಷಿತ್ ಕುಡುಪು, ರಿಕ್ಷಾ ಚಾಲಕರು ಹಾಗೂ ಮಾಲಕರು ಉಪಸ್ಥಿತರಿದ್ದರು. ಒಂಜಿ ಇಲ್ಲದ ಜಾಲ್ಡ್ ಒಂಜಿ ಬೊಮ್ಮದಡ್ಡ ನೀರು ತನ್ನ ಮರಿಯವಾಣಕ್ಕೆ ಬರ್ಪುಡ, ಇಲ್ಲಿ ಇಲ್ಲಿ ಬರ್ಪುಡ. ಪಂಚಾಯತ್ ದಾಕುಲು ಅಪ್ಪ ಪಂಚಾಯತ್ ನಡುಡು ಪುನಗ 10 ಜನ, 1000 ಜನ ತಿರುಗುನಂಜ ಸಾಧ್ಯ ಬಾಕಲು ಪುನಗ ಒಂದು ತೆರೆದಿದ್ದಾಂಡ ಮುಕುಲು ವಾ ಅಧಿಕಾರ ನಿಂಕುಲ್ಗೆ ನಿತ್ತೆ ಮುಖ ಅಧಿಕಾರ ನಾಕುಲು ದಾಗಿ ಇಂಚಿನ ಅಧಿಕಾರ ಬೋರ್ಡಾ. ಬೋಡು. ಯಾತಕ್ಕಾಗಿ ಹೋರಾಟ?